ಹರಿ ಓಂ ಮಾತೆರೆಗ್ಲ ಫೈನಲಿ ಎನ್ನ ಸುರುತ ವಾಯ್ಸ್ ಓವರ್ ಮಿನಿ ಬ್ಲಾಗ್ ಮೋಲು ಅರದಲ ಪೂಜೆನ ವೀಡಿಯೋ ದಾದ ಅಂದು ಒಂದು ಎನ್ನೊಂದು ಪರ ವೆಯ್ಟ್ ಎಂಕುಲು ಕಾಂಡೆ ಕಾಂಡೆನೆ ದೇವಸ್ಥಾನಗ ಪಿದಾಡ್ಗ ಡಿಸೈಡ್ ಮಂತ. ಸೊ ಅಂಚ ಪಿದಾಡೊಂದುಲ್ಲೆ ಆ ರೆಡಿ ಆ್ಯಪಿನ ಇಡಿಯಟ್ ಹಸ್ಬೆಂಡ್ ಬತ್ತದಲ್ಲೇ ನೆರೊಂದು ಪೋಂದುಲ್ಲೇರು ಆಯ್ಜ ನಿನ್ನ ಪಿದಾಡ್ದೆ ಬೇಗ ಲೇಟ್ ಆಂಡ್ ಬಂದು ಆ ಮಲ್ಲ ಉಪಕಾರ ಆಂಡ್ ಹಸ್ಬೆಂಡ್ನ ಮುಲ್ಪ ಆಯ್ಗೊಂಜಿ ಡೈಪರ್ ಚೇಂಜ್ ಮಂತೊಂದುಲ್ಲೇರು. ನನ್ನ ಉಪ್ಪುಂಡು ಟಾಸ್ಕ್ ತುಲೆ ಆಯ್ಗ್ ಆ ಒಂಜಿ ಡ್ರೆಸ್ ಪಾಡ್ನಾಗ ಒಂಜಿ ಡ್ರಾಮಾ ಕ್ರಿಯೇಟ್ ಮನ್ಪುವೆ ಅವೇನೊಂಜಿ ನಿಕ್ಲೆ ತೊಜಿಪಾಗ ಬಂದು ಟ್ರೈಪಾಡ್ ದಿಯೆ ಟ್ರೈಪಾಡ್ ಕಟ್ಟಾಂಡ್ ಆಡ್ದಕ್ಕ ಕ್ಯಾಮರಾ ನಂಚೆನೆ ದಿನಾಗ ಕ್ಯಾಮರಾ ಅಡೆಗೆ ಬೂಡ್ದು ಆಫ್ ಆಂಡ್ ಸೈಯಡ್ ಬುಡ್ಲೆ ಇಲ್ಲಾಡ್ದು ಪಿದಾಡ್ನಾಗ ಪೊರ್ಕೊಡಿ ದೇವಸ್ಥಾನ ಪೋಯೆಂದು ಪ್ಲ್ಯಾನ್ ಆಂಡ್. ಸೊ ದೇವಸ್ಥಾನಗ್ಲ ಪೋಯರನಾಗ ಸತ್ಯ ಪನ್ಪ ಎಂಕ್ಲೆಗ್ ಆನಿದ ದಿನ ಸಂಕಷ್ಟ ಚತುರ್ಥಿ ಪಂದ್ ಪ್ಲ್ಯಾನ್ ಇಜ್ಜಾಂಡ್ ಅಡೆ ಪೋನಾಗ ಸ್ಪೆಷಲ್ ಪೂಜೆ ಮಾತ ಅಲ್ಪ ಆವೊಂದಿತ್ತು ಮಸ್ತ್ ಖುಷಿ ಆಂಡ್ ಪನೆ ಒಂಜಿ ಅಲ್ಪಲ ಒಂಜಿ ಪೂಜೆ ಕಟ್ಟಾದ್ ಕೈ ಮುಗಿದು ಸೀದಾ ನಮ್ಮ ಕಟೀಲ್ದಾಗ ಪಿದಾಡಿಯ ಕಟೀಲ್ಗ್ ಪೋಯ್ನೆ ಕೈಕಾಡ್ ತೆಕ್ಕಿಯ ಅಲ್ಪ ಪೋನಾಗ ನಂದಿನಿ ಸುದ್ದೆ ಉಂಡತೆ ಆ ಬರ್ಸಾಗ ಪರಪುನ ಒಂಜಿ ತುಯ್ಯರ್ನೆ ಎಂಚಿನ ಪೊರ್ಲು ಗೊತ್ತುಂಡೆ ಫಾಲ್ಸ್ ಐತೆ ಎದುರುಡಿಜ್ಜಿ ಅವೇನು ಮತ್ತೆ ತುಯ್ಯೆ ಸೀದಾ ಉಲಾಯ್ಪೋದು ದೇವಸ್ಥಾನದ ಉಲಾಯ್ಪೋದು ಕೈ ಮುಗಿದು ನಾಗ ಸನ್ನಿಧಿಗ್ಲ ಕೈ ಮುಗಿದು ಆನೆ ತೂಕ ಅಂದ್ ಬಾಲೆಗ್ಲ ಖುಷಿ ಆಪುಂಡತೆ. ನಮ್ಮ ಪೋನಾಗ ಆನೆನು ಮೀಪ ಒಂದಿತ್ತೇರು ಅವು ತೂಲೆಗೆ ಅವು ಏತು ಶೋ ಜೊತೊಂದು ಅಕ್ಲೇನು ಮೀಪಾಯರೆ ಬುಡೊಂದುಂಡು ತೂಲೆಗೆ. ಸೊ ಅವೆಂತೂದು ಆತೊಡ್ತನಾಗ ಬಡ ಆಪುಂಡು ಪಂಡೆ ಮಗೆ ಕಾಡೆ ಬೇಗ ಪಿದಾಡ್ದತೆ ಸೀದಾ ಹೋಟೆಲ್ಗೆ ಪೋಯ. ಹೋಟೆಲ್ಗೆ ನಮಗೆ ಬಂಜಿ ಕಟ್ಟಿ ಆಪಿನಂಚಿನ ಫುಡ್ ಮಂತ. ಅಯ್ಯೋ ದೇವರನೆ ಆಪಗನೆ ಬರ್ಸ ಬರೋಡ ದಾಯಪನೊಂದುಲ್ಲೆ ಗೊತ್ತುಂಡೆ ರೈನ್ ಕೋಟ್ ಪಾಡ್ದೊಂಜಿ ಆಯ್ ಮಾರ್ಗಡ್ ಮತ ಪೊರೆಲ್ದು ರೈನ್ ಕೋಟ್ ಪಾಡ್ರೆ ನಿಕಿ ಏನುಜೆ ಅಂತೂ ಇಂತು ಫೋರ್ಸ್ ಮಂತದ್ದು ಎಂಚಲ ರೈನ್ ಕೋಟ್ ಪಾಡ್ಯ ಮಾರ್ಗ ಇಡೀ ಗಾಡಿಡು ರಾಗ ಹೋಯ್ತೊಂದೇ ಪೋಯಿನಿ ಆ ಬೊಬ್ಬೆ ಪಾಡೊಂದೇ ಪೋಯಿನಿ ಎಂಚಿನ ಮಂಗೆ ಕಟ್ಟಂಡಲ್ಲ ಆಯ ಮಂಗೆ ಆಪುಜಿ ಅತ್ತಂದೆ ನಮನೆ ಮಂಗೆ ಆಪಿನಿ ಯಾನ್ ಹಸ್ಬೆಂಡ್ ಬಣ್ಣಂದೆ ಎಂಕ ಆಪುಜಿ ನಮ್ಮ ಸೀದಾ ಅಮ್ಮ ನಡೆ ಪೋಯಿ ಬಂಡದು ರೂಟ್ ಅಮ್ಮ ನಂಚಿ ಬತ್ತ ಅಮ್ಮ ನಡೆ ಬರ್ಪಿನೇಟ ಆ ರೈನ್ ಕೋಟ್ ದೆಪ್ಪುನೇಟ ಈ ಆನನ ರಾಗ ಉಂತು ಜತೆ. ಸೊ ಫೈನಲಿ ನಮ್ಮ ಅಮ್ಮನಿಲ್ಲ ಬತ್ತ. ಓಕೆ ಗಾಯ್ಸ್ ಯಾನ್ ಇನ್ನಿತ ಈ ಮಿನಿ ಬ್ಲಾಗ್ ಈತೆ ನನ್ನ ಹೊರತಿಕ್ಕುವೆ.